ಕಪ್ಪೆ ಕುಲ್ದುಂಡು ಬೋಟುಡು ಕಪ್ಪೆ ಬೋಟುಡು ಪೋಂದುಲ್ಲ ಬೋಟುಗು ಅಬ್ಬು ಅಬ್ಬು ಅನ್ನೊಂಜಿ ಬೋಟು ಬಾಡಿಗೆ ಮಲ್ತೆ ಯಬ್ಬಾ ದೇವ್ರೆ. ಹಾ ಸ್ಟಾರ್ಟ್ ಆಂಡ್ RX 100. Full posh ಅನ್ನೆ. ಜಸ್ಟ್ ಮಿಸ್. ನಮ್ಮ ಅಜ್ಜಿನ ಮಗರು ಮಸೀದಿ ಅಲ್ಪ ಉಲ್ಲ. ಅವು ಕಡೇಶಿವಾಲಿ ಅಂಚಿ ಪೋಂಡ ಸೇತುವೆ ಯಾವೊಂದುಂಡು ಬಾರಿ. ಅವು ಫಸ್ಟ್ ಟೈಮ್ ಸೊ ನಾ ಗೆಲ್ಲಾನೆ. ಓಯ್, ಸೈನ್ ಸೈನ್ ಮೇರಿ ಗೆಲ್ಲಾನೆ ಒಯ್ಗೆ. ಫುಲ್ಲು ಕಡೇಶಿವಾಲ ಅಂಚಿ ಪೋಂಡ ಬಾರಿ ಖುಷಿ ಆವೊಂದುಂಡು ಪೋಯರೆ. ಒರೇ ಬೆಂಗಳೂರ್ದ ಘಟ್ಟದ ವೀಡಿಯೋ ಎತ್ತೊಂದು ಐಫೋನ್ಡು. ಅಣ್ಣೆ ಎಲ್ಲವನಾದ್ ಕುಲ್ಲುದೆ. ಅಣ್ಣಾಗ ಪೊದು ನಾಡ್ರೆ ಮಸ್ತ್ ಬರೋದುಂಡು. ಅಂಜಿ ಪೀಲೆ ಬೇತೆ ಶಾರುಖ್ ಖಾನ್ ಲೆಕ್ಕ ಮಲ್ತೊಂದುಲ್ಲೆ. ಫುಲ್ ಪೋವೊಂದುಲ್ಲ. ಮಿಷಿನ್ ಫುಲ್ಲು ಗ್ಯಾಸ್ ದಂಡೆ, ಗ್ಯಾಸ್ ದಂಡೆ ಪುಟ ಪೋಂಡು. आराम से. ತಂಕ ಆಂಡ ಬೊಕ್ಕ ಕಡೇಶಿವಾಲ ಎಂಕ್ಲೆಗ್ ಬಾರಿ ಮುಟ್ಟ. ಅಣ್ಣ ಎಟ್ ಎಡಿಟ್ ಆವೊಂದು ನನ್ನನ್ನು. ತುಮಳ ವೆಯ್ಟ್ ಸಮ ಆಸ ನೀವು ಗ್ಯಾಸ್ ದಂಡೆ ಬರ ಸಮ ಆಂಡ್. ಅಣ್ಣನ ಲೈಕ್ you ಎನ್ನ ಲಕ್ಕು. तुझे बरे फोटो आयला. ಹೇಗೆ ತೋಯ್ತಾರೆ ಪಟ್ಲ ಹಂಗಾಯ್ತು ತೋಯ್ತಾ. ಹಾಂ, ಸಾಚಿ ಫೋಟೋ ತೂಜಿ ಫೋಟೋ ಬರೀ ಐಲಿ ಮಳೆ. ನಾನು ಬಾರಿ ಖುಷಿ ಆಪುಂಡು ಮಾತ್ರ. ಬಂಟಳ ಪೋತಾರ ಕಣಂದ್ಯ. ಈ ದೋಳೆಗಳ ತೆಗಿದ್ದಾರೆ. ಫಿಲ್ಟರ್ ಆಫ್ದವರು ಪೊಟ್ರೇಟ್ ನಾಕ ಫೋಟೋದವರು ಪೀಶ. ते आमचे फोटो बरी येना ती ಐಕಿನ್ ದೇಗ ಮಯ ಕಿರಿಕಿರಿ. ಪೋಂದಲ್ಲ ಪೋಂದಲ್ಲ ಬಂಟಳ ಬಂಟಳ ಅಂತೂ ತೋಸೆ ಕಿತ್ಲೋಗಿ ಪೌತಾವನೆ. ಈ ಯಾಚ ಆಸದೆ. ಒಂಜಿ ಫನ್ ಟೈಮ್, ಫನ್ ಟೈಮ್ ಪೋಯಿ, ಫನ್ ಟೈಮ್ ಅವೇ. ಅಣ್ಣರು ತಿರ್ಗಾ ಒಂದುಲ್ಲೇರು ಫುಲ್ಲು. ಅಣ್ಣರ್ ಸ್ಪೀಡ್ ಒಂಜಾತಿ ಸ್ಪೀಡ್. ಫುಲ್ಲು ಖುಷಿ ಆವೊಂದುಂಡು ಪೋಯರೆ. ಓಡಾಡು ಅಕ್ಕು. ಹಾಂ, ಸ್ಟಾಪ್ ಆಂಡ್. ಎಂಕಲ್ನ ಇದೆ ಕೊರ್ತಿನ ಕಾಸು ಗಾನ ಅಂದು ಖಾಲಿ ಅಣ್ಣ ಮುಂತಾವೆ. ಅಣ್ಣೆ ಊರು ಬತ್ತದ ಫುಲ್ ಒಂಜಿ ಟ್ರೈ ಮಲ್ತೆ. ಫುಲ್ ಆಯ್ ಕುಸಿಟುಲ್ಲೆ ತುಲೆ. ಅಣ್ಣೆ ವಣ್ಣ ಇಂಚಿಪ್ಪೋಡು ಅನ್ನಿ. ಐತೆ ನೀಟೋಲ್ ಬಾಡಿಯರು ಪೊಡ್ಲಾರುನೆ ಆಂತು ಮಿದ್ದಾಸ್ಚೆ ನಾನೆ. ಸರ್ ಹಾಂ ಸರ್ವನ ಫೋನ್ करता. म्हणजे मोबाईल एकाडा आहे ते व्यक्ती. गप्पा ಬಲ್ಲ. हांव मेल्यार मोबाईल एकाडा. तुका येता. म्हाका इल्लो उपतो उपी येता. म्हजो भाऊ उपी येता. ते वय तेंचे ते बियाणे दुपें घेना साहेब. प्लास्टिक आरे. పంటల పోదు వైద్యోలి. ಫುಲ್ ಜಾಲಿ ಅವನಿ ನೀ ಜಾಲಿ. ಅನ್ನೆಲ್ಲ ಪಾರ ದುಬಾಯಿ. ನಾನು ಒಂಜಿ ತಿಂಗಳು ಕೂಡ ಬರ್ಪೆಗೆ. ಏರ್ ಪೂರ ದುಬೈ ಉಲ್ಲರನ್ನ ಇಂಚ ಬರೋಣನ್ನ ಪೋಂಡ ಮೇ ದುಬೈ ಬರ ಲೆಕ್ಕ ನಿಜ್ಜಿ ಮುಲ್ತು. ಅಂತ ಫುಲ್ కొంచెం నాకు కూడా. ఏ ఖాళీ ఎక్కువ అంత. తయారు. నేను ఇత్త బోట్ ఫుల్. ते खाली नाव का? कितले गई जावेत नाही. पोय पोय पोय, ಮುರಣಿ ಉರುಸಿತ್ತು, ಅಜ್ಜಲ ಮೊಗರು ಉರುಸಿತ್ತು, ಅಜ್ಜಲ ಮೊಗರು ಉರುಸು. ನೇತ್ರಾವತಿ ನದಿ ಕನ್ನೆ ಕುಸಿಟುಲ್ಲೆ. ಸರಿ, ಇಡೀ ಡೇಗೆ ಎಂಡ್ ಮಲ್ತೊಂದಿಲ್ಲ ವಿಡಿಯೋ. Bye bye guys.